ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಬಂಡಾರನ ನಾವರ್ತ ಮಾಡೋ ಚಾನ್ಸ್ ತರಲು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಬಂಡಾರನ ನಾಯರದ ಮಲ್ಲ ರಡ್ನೇ ನಂಬರ್ದ ಚಾನ್ಸ್ ಇರಲು ಬೆಳ್ಳಿಪ್ಪಾಡಿ ಕೈಪ ಪೊಪ್ಪದಾದ ಬಂಡಿ ಪಂಡ ಎಂಕೊಂಚ ಜಿಲ್ಲೆದ ಕಂಬಳಾಡು ಒಂಜನೇ ಕ್ಲಾಸ್ ಎರುಗಿಡ ಹುಡು ಬಂಡಿ ಐಕ್ ದುಂಬ ಇತ್ತೆ ನಮ್ಮ ಎರು ಇತ್ತ ನಮ್ಮನ ಹಳ್ಳಿದ ಕಂಬಳಾಡು ಮಾತ ಪೋಂದು ಈ ಬಲ್ಲ ವಂಜ ಕಂಬಳ ಬೆಲ್ಲಿಪಾಡಿದ ಕಂಬಳ ಬೊಕ್ಕ ನಮ್ಮನ ಕುಂಡಡ್ಕ ವಿಟ್ಲ ನೂಲ್ ಮಾತ ಕಂಬಳ ಒಂದಿತ್ತು ಆ ಕಂಬಳ ಮತ್ತೆ ಎರು ಪೋಂದಿತ್ತು ಮೋಡೆ ಅನ್ಪಣೆ ರೋಜ್ 10 ವರ್ಷ ಗಿಡದ ಬಾರಿ ಪಾರ್ದ ಮಸ್ತ್ ಮೆಡ್ಲ್ ಮಾಡ್ತಾರೆ ಎಂಗ್ಲ ಇಲ್ಲಡೆ ಎಂಗ್ಲ ಬೆಲ್ಲಿಪಾಡಿ ಕೈಪ ಅಂದು ಅನ್ಪಣ ಪುದಾರನ್ ಉಂಡಾತಿ ಒರಿಪಾದನ ಎರು ಬಂಡ ಮೋಡೆ ಮೋಡೆ ಬೆಳ್ಳಿಪಾಡಿದ ಮೋಡೆ ಬೆಲ್ಲಿಪಾಡಿದ ಮೋಡೆ ಪೊಡ್ಮ ಬಾಲಕೃಷ್ಣ ಗೌಡ್ರು ಒಂದು 6 ಗಿಡ ಆಯ್ತು 6 ಗಿಡ ಆದ್ ಎಂಗಳಿಗೆ ಸರಣಿ 3 ವರ್ಷಡು ನಾಯರ್ ದೇವಗೋಡು ಹೆಚ್ಚಿನ ಕಂಬಳಾಡು ಪ್ರಶಸ್ತಿ ನೀಲ್ ಚಂದ್ರ ಸಾಲ್ಸಣಿ ಉಳ್ಳರತಿ ಮೂಡ್ಬೇದ್ರ ಆರಡು ಒಂಜಿ ಬುಳ್ಳ ಎರು ಉಂಟ ಬೊಲ್ಲನ್ ಆ ಎರುಲ ಬೊಕ್ಕ ಒಂದುಲ ಈ ಕಾಟಿಲ ಒಂದು ಸಾಧಾರಣ 4 ವರ್ಷಡು ಒಂಜಿ 3 ವರ್ಷಡು ಮಲ್ಲ ಮೆಡ್ಲು ಮಲ್ತ ಅವ್ರ ಅವು ಒಂಜಿ ವರ್ಷ 13 ಕಂಬಳಾಡು ಸೆಮಿಫೈನಲ್ ಪೋತಿನ 13 ಕಂಬಳಾಡು ಸೆಮಿಫೈನಲ್ ಮುಟ್ಟ ಬರ್ಪುಂಡು ಫೈನಲ್ ಬರ್ಪಿಜಿ ಫೈನಲ್ ಪೋಂತ ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು ವಾಯ್ಸ್ ಆಫ್ ಪುತ್ತೂರು ತೋಂದಿಪ್ಪ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ ವೀಕ್ಷಕರ ನಮ್ಮನಿ ಬೆಳ್ಳಿಪಾಡಿ ಕೈಪಡುಲ್ಲ ಬೆಳ್ಳಿಪಾಡಿ ಕೈಪ ನಾರದ ಮಲ್ಲ ವಿಭಾಗಡು ಬಾರಿ ಆತು ಸ್ಪರ್ಧೆ ಮಲ್ತು ಒಂಜಿ ಬಾರಿ ಆತು ಮೆಡಲ್ ಮಲ್ತನ ಒಂಜಿ ಟೀಮ್ ಅಂಜನಿ ಬೆಳ್ಳಿಪಾಡಿ ಕೈಪಗೆ ಬೈದ ಕೈಪಡಿನಿ ಅಕ್ಲನೆ ಎರಲೆಲ್ನ ದತ್ತೊಂದು ಉಳ್ಳೇರು ಅಂಜನೆ ನಮ್ಮೊಟ್ಟಿಗೆ ಬೆಳ್ಳಿಪಾಡಿ ಕೈಪದ ಕೇಶವ ಮಂಕು ಬಂಡಾರ ಉಳ್ಳೇರು ಆರಡ ಪಾತಿರ್ದು ಬೆಳ್ಳಿಪಾಡಿ ಕೈಪದ ಒಂಜಿ ಕಂಬಳದ ಸಾಧನೆ ಆಯ್ತು ಉಂಟು ಐನ್ ತಿರಂದ್ ಬರ್ಕ ಅವತ್ತಂದೆ ಬೆಳ್ಳಿಪಾಡಿ ಕೈಪದ ಎರಲೆಲ್ನ ಪರಿಚಯ ಮಲ್ತೊಂದು ಬರ್ಕ ಸರ್ ನಮಸ್ತೆ ಸರ್ ನಮಸ್ತೆ ಎಂಚೊಳ್ಳರ್ ಸರ್ ಆರಾಮ ತೊಂದರೆ ಕೃಷಿಕರನ್ನ ಶಾಗೋಳಿದ ತೋಟದ ಬೇಲೆದ ಮತ್ತು ಸಾಧನದ ಕೆಲಸ ಚಟುವಟಿಕೆ ಬರ ಅವೇ ಸರ್ ಇತ್ತೆ ಟೀಮ್ ದಾಖಲೆ ಪೂರ ಬೈದೇರು ದತ್ತೊಂದುಲ್ಲೇರು ನಮ್ಮ ಒಂಜಿ 4 ಜನ ಮಾತ್ರ ಮೂಳುಲ್ಲೇರು ಅವತ್ತೊಂಜಿ 12 ಜನ ಅಲ್ಪ ಉಳ್ಳೇರು ಸರ್ ಇತ್ತೆ ಬನ್ಲೆ ಕಂಬಳ ಮುಗಿದ 4 ತಿಂಗಳ ಆಂಡತೆ ಸರ್ ಇತ್ತೆ ಇರೆಗೆ ಎಂಚ ಒಂದುಂಟು ಸರ್ ಇತ್ತೆ ಕಂಬಳ ಬೇಗ ಮುಗಿಯೋದ್ರಿಂದ ಅಪಗ ಅವಂದಿತ್ತಂಡ ಇತ್ತೆ ಎಂಚ ಒಂದುಂಟು ಬನ್ಲೆ ಸರ್ ಕಂಬಳದ ಬಂಡಾಗ ಹೌದಾದ ಬಂಡಾಗ ಕಂಬಳದ ಒಂಜಿ ಇಂಟ್ರೆಸ್ಟ್ ಖುಷಿಯೇ ಒಂಜಿ ಬೇತೆ ಒಂದುಂಟು ಅದೇನ್ ಪಂಡ ಆ ಕಂಬಳದ ಸಂದರ್ಭಡು ನಮ್ಮ ಆಯ್ಕೆ ಸಿದ್ಧತೆ ಒಂದಿಪ್ಪು ಇತ್ತೆ ಕಂಬಳದಲ್ಲ ಒಂಜಿ ಮಲ್ಲ ಇಟ್ಟದಲ್ಲ ಒಂದು ಇಜ್ಜಿ ಇತ್ತೆ ನಮ್ಮನ ಏರು ದಪ್ಪುನ ನಮ್ಮ ಕೊಂತ ಶಾಗೋಲಿದ ಕೃಷಿ ಉಂಟು ಶಾಗೋಲಿ ಉಂಟು ಬೆನ್ನಿ ಬೇಲೆ ಉಂಟು ಅಂಚ ಬೆನ್ನಿದ ಬೇಲೆ ದಟ್ಟ ಅಂತ ನಮ್ಮಂತ ಇಂಟ್ರೆಸ್ಟ್ ಮಾಡ್ತೊಂದಿಲ್ಲ ಎರುಕುಲ ಒಂಜಿ ಕಂಡ ದತ್ತು ಲೆಕ್ಕ ಉಂಡು ಬೊಕ್ಕ ಎಂಕಲೆಗೆಲ್ಲ ಒಂಜಿ ಕೃಷಿದ ಬೆನ್ನಿದ ಬೇಲೆ ಮಲ್ತುಂಡ ನಾಟಿದ ಬೇಲೆ ಮಲ್ತುಂತ ಅವು ಆಂಡು ಅದು ಇತ್ತೆ ಒಂಜಿ ವಾರ ಆದಿತ್ತೆ ನಮ್ಮನ ಇರ್ಲೆ ಒಂಜಿ ವ್ಯಾಯಾಮ ಪಣ್ಣಾಗ ಐತೆ ಏಪ್ರಿಲ್ 16 ತಾರೀಕು ದುಃಖ ಕಂಬಳ ಈ ವರ್ಷದ ಮುಗಿದು ಅಂಚೆ ನೆಕ್ಸ್ಟ್ ಕಂಬಳಾಗ ನಮ್ಮ ಒಂಜಿ ಎರುಣ್ ಮಾತ ಒಂಜಿ ಸಿದ್ಧತೆ ಬಂದಾಗ ಅವು ಮಸ್ತ್ ಕುಡ್ ತಿಂದದ್ದು ಆತಂಡ ಹಿಂಗಲ್ಲ ಅಂತ ಐಕ ಆಹಾರ ಕಂಬಳ ಗಿಡ್ಪುನ ಕೊರ್ಪುನ ಆಹಾರ ಹೊಡ್ದು ಅಂತ ಬೇತೆ ವ್ಯತ್ಯಾಸ ಆಹಾರ ಕೂರೊಂದಿಲ್ಲ ವ್ಯತ್ಯಾಸ ಬಣ್ಣ ಒಂಚೂರು ಎರ್ಲೆ ಒಂತೆ ದಪ್ಪ ಆತೈತೆ ಈಗ ಗಂಜಿದ ಅಂಶ ಕೊರದು ಬೊಕ್ಕ ಹೆಂಗಲ್ಲ ಅರಿಕೆದ ಪಜ್ಜಿ ಮಾತ ಕೊರೊಂದಿಲ್ಲ ಬೊಕ್ಕ ಒಂತ ಕೈ ಕಾರ್ಕುಂಬುಡ ಮಾತ ಕೊರೊಂದಿಲ್ಲ ಅಂಚ ಅವು ಈ ದತ್ತದ ಏರು ಒಂಚೂರು ಸಪ್ರಾದು ಅಂತ ನಾನು ಒಂಜಿ 2 ತಿಂಗಳು ಉಂಡು ಆ ಟಿವಿ ಶೋ ನೋಡುವಾಗ ಆಗಸ್ಟ್ ಪ್ರಾರಂಭ ಆನಾಗ ನಮ್ಮ ಕಂಬಳ ಕುದಿಗಿಡ್ಪುನ ಪ್ರಾರಂಭ ಆಪುಂಡು ಬೊಕ್ಕ ಈ ವರ್ಷ ಅಂತ ಬೇಗ ಕಂಬಳ ಪ್ರಾರಂಭ ಆಪುಂಡು ಅಂತ ಪಣೊಂದಿಲ್ಲ ಇತ್ತೆ ಬೆಳ್ಳಿಪ್ಪಾಡಿ ಕೈಪದ ಒಂಜಿ ಕಂಬಳದ ಹಿಸ್ಟ್ರಿ ಬಗ್ಗೆ ಪನ್ಪುನಂಡು ಸರ್ ಏಪ ಶುರುವಾಂಡ್ ಏರ್ನ ನೇತೃತ್ವ ಫಸ್ಟ್ ಬೆಳ್ಳಿಪ್ಪಾಡಿದ ಒಂಜಿ ಕಂಬಳದ ಶುರುವಾಂಡ್ ನಮ್ಮನ ಇಲ್ಲಲ್ದ ಬೆಳ್ಳಿಪಾಡಿ ಕೈಪದ ಪನ್ನೊಂದುಲ್ಲ ಕಂಬಳದ ಎಂಕಲ್ನ ಅಜ್ಜರ್ನ ಕಾಲೋಡು ಗಿದ್ದಿರು ಇತ್ತು ಎಂಕಲ್ದ ಅಪ್ಪ ಎಂಕಲ್ ಇಡೆಟ್ಟು ವರ ಭೂಮಸುದ್ದೆ ಅಂದು ಮತ್ತೆ ಇಪ್ಪನಾಗ ಎಂಕಲ್ ಅಂತ ಕಷ್ಟ ಅಂಡ್ ಏರು ಗಿಡ ಉಣ್ಣ ಮಾತ ಇಲ್ಲ ಎಂಕಲ್ ಮಾರಿ ಮಸ್ತ್ ಜನಸಂಖ್ಯೆ ಇತ್ತು ಇಲ್ಲಾಡು ಒಂಜಿ 20-30 ಜನ ಈ ಇಲ್ಲಾಡು ಇತ್ತ ಎಂಕಲ್ನ ಪೊಪ್ಪನ ದೊಡ್ಡಪ್ಪನ ಕಾಲೋಡು ಅಪ್ಪಗ ಎಂಕಲ್ ಇಡೆಟ್ಟು ಏರು ಗಿಡ ಒಂದಿತ್ತ ಐದ್ ಬುಕ್ಕ ಅವರ ಕಮ್ಮಿ ಮಲ್ದ ಮದ್ಯೋಡು ಐನೇಡ್ ಬುಕ್ಕ ಎನ್ನ ಪೊಪ್ಪದಾದ ಬಂಡಿರ್ ಬಂಡ ಎಂಕೊಂಜಿ ಜಿಲ್ಲೆದ ಕಂಬಳಾಡು ಒಂಜನೇ ಕ್ಲಾಸ್ ಎರುಗಿಡ ಹುಡು ಬಂಡಿ ಐಕ್ ದುಂಬ ಇತ್ತೆ ನಮ್ಮ ಎರು ಇತ್ತ ನಮ್ಮನ ಹಳ್ಳಿದ ಕಂಬಳಾಡು ಮಾತ ಪೋಂದು ಈ ಬಲ್ಲ ವಂಜ ಕಂಬಳ ಬೆಲ್ಲಿಪಾಡಿದ ಕಂಬಳ ಬೊಕ್ಕ ನಮ್ಮನ ಕುಂಡಡ್ಕ ವಿಟ್ಲ ನೂಲ್ ಮಾತ ಕಂಬಳ ಒಂದಿತ್ತು ಆ ಕಂಬಳ ಮಾತ ಎರು ಪೋಂದಿತ್ತು ಅಂಜ 5 ಬೊಕ್ಕ ಎನ್ನ ಪೊಪ್ಪ ಬಂಡೇರಿ ಇಂಕ ಜಿಲ್ಲೆದ ಕಂಬಳಾಡು ಒಂಜನೇ ಕ್ಲಾಸ್ ಎರುಗಿಡ ಹುಡು ಬಂಡಿ ಅಂಜ ಅಪ್ಪಗ ಎಂಕುಲು 1996ನೇ ಇಶ್ಯೂಡ್ 1996ನೇ ಇಶ್ಯೂಡ್ ಅಂಜ ಅಪ್ಪಗ ತೂಕ ಅಂದಾಂಡೆ ಎಂಕ್ಲ ಒಂಜಿ ಆಲೋಚನೆ ಮಲ್ದ ತೂಕ ಮೇರ್ನ ಒಂಜಿ ಲಾಸ್ಟ್ ಟೈಮ್ ಒಂಜಿ ಆಸಿಯನ್ ಇಡೇರ್ ಸೇರ ಆಪಂಡ ತೂಕ ಬಂದದ್ದು
ಜಿಲ್ಲೆದ ಕಂಬಳ ಗಿಡವನ್ನ ಎಡ್ಡೆ ರೆಡ್ ತಲಿತ ಇರ್ಲೇನೆ ಪರ್ಚೇಸ್ ಮಾಡಿದ ಪರ್ಚೇಸ್ ಮಾಡಿದ್ದು 96ನೇ ಇಸ್ವಿ ಹಿಡಿದು ಎಂಕಲ್ ಪ್ರಾರಂಭ ಆಯ್ತು. ಪೊಪ್ಪನ ಬುದರ್ಬೇಕು ಅಜ್ಜನ ಬುದರ ಪಂಡ ಸರ್ ಪೊಪ್ಪ ಪಂಡ ಇರ ಪೊಪ್ಪನ ಬುದರ್ ಪೊಪ್ಪನ ಅಮ್ಮೇರು ಐತ ಬಂಡಾರ್ ಆರೇನ ಪೊಪ್ಪನ ಅಮ್ಮೇರು ಐತ ಬಂಡಾರ್ಲು ಆರಿಪುನಾಗಲ ಎಂಗ್ಲ ಗಿಡ್ದಿಯರು ಬೊಕ್ಕ ಗಾಡಿ ಬೂರಿ ಮಾತ ಇತ್ತು ದುಂಬುಡು ಐನೆಡ್ದು ಬೊಕ್ಕ 6ನ ನಂತರ ಹೊಡೆದು ಬೊಕ್ಕ ಎಂಕಲ ದೊಡ್ಡ ಪೇರಿತ್ತೇರು ಎನ್ನ ಪೊಪ್ಪನ ಪಲೆ ಯಜಮಾನಿ ಒಂಡ ಎಂಗ್ಲೆ ದುಮ್ಮದ ಸಂಪ್ರದಾಯ ಎಡ್ಪುರ ಇಲ್ಲಡಿ ಯಜಮಾನಿ 6ನ ಪುದಾಡಿ ಗಿಡ ಅಂತ ಕುಟ್ಟಿಯಾನೆ ಮಂಜು ಬಂಡಾರಿ ಬಂಡದು ದೊಡ್ಡ ಪೇರು ನಾ ಪೊಪ್ಪನ ಪಲೆ 6ನ ಪುದಾಡಿ ಮಸ್ತ್ ಕಂಬಳ ಗಿಡ ಅಪ್ಪಗ ಈರ್ನ ಎಂಗ್ಲೆ ಮೂಲ ಮೆಡ್ಲ ಆತಂಡೆ ಇಟ್ಲ ಅರಸುಲ ಕಂಬಳ ಮೆಡ್ಲ ಆತಂಡೆ ಐಕ ಬಲ್ಲ ಒಂಜಾಡ್ ಮೆಡ್ಲ ಆತಂಡೆ ಐದನೇದ್ ಬುಕ್ಕ ಕುಂಡಡ್ಕಡ್ ಒಂಜಿ ಕಂಬಳ ಆದಿತ್ತಂಡೆ ಅವಳ ಎಂಕ್ಲೆ ಪ್ರೈಸ್ ಆತಂಡೆ ಅವನಾಗ ಅಪ್ಪಗ ಎಂಕ್ಲ ದೊಡ್ಡ ಪೇರಿನ ಪುದಾಡಿ ಅವ್ರ ಗಿಡ ಪಂಡ ಐತೆ ಕಂಬಳ ಒಂಜಿ ಕಂಟಿನ್ಯೂಸ್ ಬರ ಶುರು ಆಯ್ನ ಈರ್ನ ನೇತೃತ್ವಡಿ ಕಂಟಿನ್ಯೂ ಮಣ್ಣಾಗ ನಾ ಪೊಪ್ಪ ಒಂಜಿ ಪಂಡಿರತಿ ಜಿಲ್ಲೆದ ಕಂಬಳ ಎಂಗ್ಲೆ 1ನೇ ಕ್ಲಾಸ್ ಇವ್ರ ಗಿಡ ಹೊಡೊಂದು 12 ಬುಕ್ಕ ಎಂಕುಲು 96ನೇ ಇಸ್ವಿ ಹಿಡಿದು ಬುಕ್ಕ ಪ್ರಾರಂಭ ಇತ್ತೆ 96 ಇಸವಿಗೆ ಪೋಪನ ಫಸ್ಟ್ ಗೆ ಈರ್ನ ಕಿದಕ್ ಬತ್ತನ ಎರುವು ಸರ್ ಐತ ಫಸ್ಟ್ ಗೆ ಏನಲ್ಲ ಕಿದಕ್ ಬತ್ತನ ಒಂಜಿ ಮೋಡೆಲ್ಲ ಒಂಜಿ ರಾಜಿ ಪಂಡದ ಒಂಜಿ ಬತ್ತಿತ್ತಂದು ಒಂಜಿನ ಅಂದ್ ಮೋಡೆಲ್ಲ ರಾಜಿ ಎಲ್ಲ ಅವು ಎಂಗಳೊಂಜಿ ಮುಲ್ಪ ವೇನೂರು ಪೆರ್ಮುಡ ಅಲ್ಬಾರ್ದು ಒಂಜಿ ಖರೀದಿ ಮಲ್ದ ಆಯ್ನ ಖರೀದಿ ಮಲ್ದಿನ ಬುಕ್ಕ ಆಯರ್ಲ ಮೂಡೂರು ಪಡೂರುಡು ರಮಣತ್ರ ಈಗಲ ಒಂಜಿ ಕಂಬಳ ಅಲ್ದಿ ಫಸ್ಟ್ ವರ್ಷ ಮೂಡೂರು ಪಡೂರು ಆ ವರ್ಷ 105 ಜೊತೆಯರು ಎಲ್ಯ ವಿಭಾಗ ಇತ್ತ ಐಟ್ ನಾಯರ್ದ ಎಲ್ಯ ವಿಭಾಗ ಐಟ್ ಈ ಇಯರ್ ಉಂಡತಿ ಪ್ರಥಮ ಸ್ಥಾನ ಪಡೆದ ಫಸ್ಟ್ ಪ್ರೈಸ್ ಮಲ್ದ ಮೂಡೂರು ಪಡೂರು ಅವು ಫಸ್ಟ್ ಮೆಡ್ಲ್ ಅವು ಫಸ್ಟ್ ಮೆಡ್ಲ್ ಎಂಗಲ ಜಿಲ್ಲೆದ ಕಂಬಳ ಫಸ್ಟ್ ಮೆಡ್ಲ್ ಅಂದ್ ಮಂಡ ಅಲ್ತ ಸ್ಟಾರ್ಟ್ ಅಪ್ಪಗ ಆ ವರ್ಷ ಮೇರೆ ಸುದೀಶೇರು ಬಂಗಾಡಿ ಸುದೀಶ್ ಅರಿಗೆ ಜೈನ ಜನ ಹಿಡಿದ ಬುಕ್ಕ ಅವೇ ಇರ್ಲ 2 ವರ್ಷ ಎಲ್ಯ ವಿಭಾಗ ಹೊಡಿತ್ತ ಅಪ್ಪಗ ಅವರ 6 ಗಿಡ ಐದು ಬೊಕ್ಕ ಕಡಂದಲೆ ಇಟಲ ಗೌಡ್ರು ಸಪಾಲ್ ಇರೋದನ್ನ 6 ಗಿಡ 2 ವರ್ಷ ಐನೆಡ್ದು ಬುಕ್ಕ ಗಿಡವನ್ನ 2-3 ಜನ ಬೇತೆ ಜನ ಮಲ್ದ ಐನೆಡ್ದು ಬುಕ್ಕ ಒಂದು ಮಲ್ಲ ವಿಭಾಗ ಅವು ಸಾಧಾರಣ 98ನೇ ಇಸ್ವಿಡ್ ಮಲ್ಲ ವಿಭಾಗ ಮಲ್ಲ ಅವೊಂಜಿ ಎಣ್ಮ ವರ್ಷ ಎಣ್ಮ ಮೋಡೆ ಅನ್ಪಣೆ 10 ವರ್ಷ ಗಿಡ ಅದ ಬಾರಿ ಪಾರ್ದ ಮಸ್ತ್ ಮೆಡ್ಲ್ ಮಾಡ್ತಾನೆ ಎಂಗ್ಲ ಇಲ್ಲಡೆ ಎಂಗ್ಲ ಬೆಲ್ಲಿಪಾಡಿ ಕೈಪ ಅನ್ಪಣ ಪುದಾರನ್ ಉಂಡತಿ ಒರಿಪಾದನ ಇರು ಬಂಡ ಮೋಡೆ ಬೆಲ್ಲಿಪಾಡಿದ ಮೋಡೆ ಬೆಲ್ಲಿಪಾಡದ ಮೋಡೆ ಅಯ್ಯೋ ಫಸ್ಟ್ ಒಲ್ಪಡದ ನಿಕ್ಲು ಬರ್ತನೆ ಇದು ಮೋಡೆ ಬಕ್ಕ ರಾಜ ಬಂಡ ಇರುತ್ತೆ ಏರುನ ಪಿರ್ಮುಡದ ಅಲ್ಪಾಡ್ದು ಎಂಕುಲ ಪರ್ಚೇಸ್ ಮಲ್ದನ ಇರ್ಲ ಅಪ್ಪಗ ಆಯ್ಕೆ ಜೋಡಿಗೆ ಎಂಕುಲ ಏತ ಒಂಜಿ 54,000 ರೂಪಾಯಿ ರೇಟ್ ಕೊಡ್ದು ಅಪ್ಪ ಪರ್ಚೇಸ್ ಮಲ್ದನ ಆ ಏರು ಆತ್ ಮಲ್ದಿಂದ ಆಯ್ಕೆ ಬುಕ್ಕ ಒಂದ್ ಜೋಡಿ ಮಲ್ದ ಒಂಜಿ ಬೊಳ್ಳೆ ಎಂದಿತ್ತಂದೆ ಅವು ಬುಕ್ಕ ಕಮ್ಮಿ ಮಲ್ದನ ಬುಕ್ಕ ಈ ರಾಜ ಅನ್ ಮಲ್ದ ಅವು ಕಕ್ಕೆ ಪದವದಲ್ದ ಗೆತೋನ್ ಅವು ಬಾರಿ ದಾಖಲೆ ಮಲ್ದ ಅಪ್ಪಗ ಮಲ್ಲ ಶೆಟ್ಟಿ ವಿಭಾಗೋಡು ಬೇರೆ ಪೊಡ್ಮ ಬಾಲಕೃಷ್ಣ ಗೌಡ್ರು ಒಂದು 6 ಗಿಡ ಆಯ್ತು 6 ಗಿಡ ಆದ್ ಎಂಗಳಿಗೆ ಸರಣಿ 3 ವರ್ಷಡು ನಾಯರ್ ದೇವಗೋಡು ಹೆಚ್ಚಿನ ಕಂಬಳಾಡು ಪ್ರಶಸ್ತಿ ಆಗ್ತದೆ ಎರುವ ವಿತ್ತನಪ್ಪಗ ಅಪ್ಪಗ ಮೋಡೆಲ್ಲ ರಾಜೆಲ್ಲ ಅಂದ ಇತ ಈ ಮೋಡೆ ಬಕ್ಕ ರಾಜೆ ಎಲ್ಲಿ ನಾಯರ್ಡ್ 8 ವರ್ಷ ಪಾಲ್ ಪಡೆದಿರ ಅಪ್ಪಗೆ ಏತ್ ಮೆಡ್ಲ ಆದಿತ್ತು ನಕ್ಲಿ ಎಲ್ಲ ನಾಯರ್ಡ್ ಸಾಧಾರಣ ಎಂಕ್ಲೊಂಜಿ 3 ವರ್ಷ ಗಿಡದ 3 ವರ್ಷಡು ಸಾಧಾರಣ ಒಂಜಿ 10-12 ಮೆಡ್ಲ ಐನೆಡ್ದು ಬುಕ್ಕ ಒಂದು ಮಲ್ಯ ವಿಭಾಗ ಐನೆಡ್ದು ಬುಕ್ಕ ಒಂಜಿ ಆಜಿ ವರ್ಷಡು ಒಂಜಿ ಅವು ಮೋಡೆ ಅನ್ಪನೇರು ಸಾಧಾರಣ 52 ಮೆಡ್ಲ್ ಮಲ್ದಿನ ಜೇರು 52 ಪ್ರೊಸೆಸ್ ಮಲ್ದಿನ ಅವು ಹೆಚ್ಚಿನ ಕಂಬಳಾಡ್ ಫಸ್ಟೇ ಮಲ್ದಿನ ಸೆಕೆಂಡ್ ಕಮ್ಮಿ ಮಲ್ದಿನ ಅಪ್ಪ ಅವರ ಗಿಡ ಬಂಗಾಡಿ ಪೋಡ್ಮ ಬಾಲಕೃಷ್ಣ ಗೌಡ್ರು ಗಿಡ ಮೋಡೆ ಬಕ್ಕ ರಾಜ ಬಕ್ಕ ಬಕ್ಕ ಓವಿರು ಬತ್ತಂಡು ಐಡ್ದು ಬುಕ್ಕ ಮೋಡೆ ರಾಜ ಐನೆಡ್ದು ಬುಕ್ಕ ಎಂಗೊಲ್ಲು ಸುಮಾರು ಇವ್ರು ಖರೀದಿ ಮಲ್ದ ಅಂಡ ಒಂಜಿ ಮಲ್ಲ ಸ್ಪರ್ಧೆಡ್ ಇರೆಗೆ ಒಂದು ಐದ್ ಬುಕ್ಕ ಕೂಡ ಎಂಕುಲು ಒಂಜಿ ಜೊತೆಯನ್ನು ಬದಲ್ತದ ಗಿಡ ಸ್ಟಾರ್ಟ್ ಮಲ್ದ ಬಣ್ಣ ಎಂಕಲ್ನ ಜೋಡಿಡ್ ಮೆಡ್ಲ ಐಜಿ ಅಲ್ಪ ಕೊಲತ ಮಜಲ್ದ ಅಲ್ಪದ ಒಂಜಿ 6 ಮಲ್ದ ಕಮ್ಮಲ ಅಲ್ಪ ಆರಡ ಒಂಜಿ ಕಾಟಿ ಇರುವುದು ತೊಂದೆ ಅವುಲ ದುಂಬು ಅಲೆವರು ತೆಂಕು ಮಾಡ ರಾಘು ಶೆಟ್ರು ಅಂದಿತ್ತೇನೆ 6ನ ಇವರು ಒಂಜಿ 3 ವರ್ಷಡು ನಾಯರದ ವಿಭಾಗೋಡು ಏರೆಗಲ ಇನ್ನ ಸ್ಪರ್ಧೆ ಮಲ್ಪೆರೆ ತೀರ್ದಿಸಿ ಆ ಏರುನು ಎಂಗಲ್ಲ ಅವೇ ಮಲ್ದಿನಿ ಬುಕ್ಕ ಎಂಗಲ್ ಅಂದೆರಡ ನಮ್ಮ ಸಾಧು ಸನಿಲ್ ಚಂದ್ರ ಸಾಧು ಸನಿಲ್ ಇರತಿ ಮೂಡ್ಬೇದ್ರ ಆರಡು ಒಂಜಿ ಬುಳ್ಳ ಏರುಡ್ದಿತ್ತು ಅಂತ ಬೊಲ್ಲನ್ ಆ ಏರುಲ ಬೊಕ್ಕ ಒಂದುಲ ಈ ಕಾಟಿಲ ಒಂದು ಸಾಧಾರಣ 4 ವರ್ಷಡು ಒಂಜಿ 3 ವರ್ಷಡು ಮಲ್ಲ ಮೆಡ್ಲ್ ಮಲ್ದ ಅವ್ರನಾಗ ಇರೆಗೆ ಅವೇ ಹಲೆವರು ತೆಂಕು ಮನೆ ತೇರುನು ಸ್ಪರ್ಧೆ ಹಾಕನೇರು ಬಣ್ಣ ಅವೇ ಕೊಳತ ಕುಟ್ಟಿ ಹಲೆವರದ ಕುಟ್ಟಿನ ಅವೇ ಇರುವತ್ತೆ ಬಣ್ಣ
ಅಲ್ಲ ಇವ್ರ ತೆಂಕು ಮನೆ ಅಂದ ಕುಟ್ಟಿ ಕುಟ್ಟಿಲ ಅವಲ ಆಯರ್ನ ಸ್ಪರ್ಧೆಡ್ ಅವ್ ಮೂಜಿ ವರ್ಷ ನಾಯರ್ದ ವಿಭಾಗ ಕೂಡ ಏರೆಗ್ಲೈನ್ ಅಟ್ರಾಕ್ಟ್ ಮಲ್ದಾರ ಆತಿಜಿ ನಮನ ಈ ಚಂದ್ರಾಶರ್ನ ಬೊಳ್ಳೆಲ ಈ ಕಾಟಿಲ ಮಲ್ತಂಡ್ರು ಅವು ಸ್ಪರ್ಧೆಡ್ ಬೇರೆ ಬೇರೆ ಯಾವ ವರ್ಷ ಐನ್ ಕಂಬ್ಲಾಡ್ ಅವು ಫಸ್ಟ್ ಪ್ರೈಸ್ ಮಲ್ದ ಒಂಜಿ ಬಂಗಾಡಿ ಕಂಬ್ಲಾಡ್ ಒಂಜಿ ಸೆಕೆಂಡ್ ಬೊಕ ಮೂಜಿ ಕಂಬ್ಲಾಡ್ ಫಸ್ಟ್ ಮೆಡಲ್ ಅಪಗಲ ಗಿಡತನೆ ಬಂಗಾಡಿ ಅಪಾಗ ಮಮ್ಮ ಅದು ಬಂಡದ್ ಬಂಗಾಡಿ ಮಮ್ಮ ಅದು ಬಂಡದ್ ಜನ ಇತ್ತು ಅಪ್ಪ ಬಾಲಕೃಷ್ಣ ಗೌಡ್ರು ಅಂತ ಕಡಿಮೆ ಬಂಗಾಡಿ ಮೊಹಮ್ಮದ್ ಕಾಕ ಅನ್ಬಂಡ್ಪೇರತ್ತೆ ಮಮ್ಮ ಅದು ಗಿಡ ಲೆಫ್ಟ್ ಆಡಾರೆ 6 ಗಿಡ ಅದು ಆ ವರ್ಷ ಅವಾಯ್ ಬುಕ್ಕ ಸರ್ ಬುಕ್ಕ ಓಪುರ ಏರು ಬತ್ತುಂಡು ಐರ್ದು ಬುಕ್ಕ ಎಂಕ್ಲ ಕೂಡ ಒಂಜಿ ರುಮಲ್ದ ಬಾಬುಲ ಎಂಕಲ್ನ ಈ ಅರ್ಗಿಲ್ ರಾಜೆ ಇಪ್ಪನ ರಾಜೆ ಇತ್ತಿನ ರಾಜೆ ಎಲ್ಲ ಮಲ್ದ ಬಾಬುಲ ಎಡ್ಡೇರು ಐದ್ ಬುಕ್ಕ ಉಂದೇನ್ ಮಲ್ದ ಬಾಬು ಒಂದೊಂದು ಗಣಪಿ ಒಂದೊಂದು ಮೇರ್ನ ಶಕ್ತಿ ಪ್ರಸಾದ್ ಒಂದಿ ತೊಂದಿತ್ತ ಅವಲ ಪಾರ್ದಂಡ್ ಅಂಡ್ ಅವು ಒಂಜಿ ವರ್ಷ ಈ ಬಾಬುಲ ಈ ರಾಜೆ ಎಲ್ಲ ಪನ್ಪುಣ ಏರು ಉಂಡತಿ ಅವು ಒಂಜಿ ವರ್ಷ 13 ಕಂಬ್ಲಾಡ್ ಸೆಮಿಫೈನಲ್ ಪೋತಿನ 13 ಕಂಬ್ಲಾಡ್ ಸೆಮಿಫೈನಲ್ ಮುಟ್ಟ ಬರ್ಪುಂಡು ಫೈನಲ್ ಬರ್ಪಿಜಿ ಫೈನಲ್ ಗಂಡ ಪೋಂತ ಅವು ಅವು ಈ ಬಾಬು ಬಂಡದ ಒಂಜಿ ಇತ್ತನ ಐನ ಎಂಕಲ ಬೇರೆ ಯುವರಾಜರೇ ಅಡ್ಡಬಲ ಆಗಿ ನಾರ ಯುವರಾಜ ಆರ್ಡೈತ ಅಡ್ಡಬಲ ಐಡ್ ಮೆಟ್ಲು ಮಲ್ತ ಯಾನ್ ಕೊರ್ನೇರು 10 ಮೆಟ್ಲು ಮಲ್ದ ಎಡ್ಡೇರು ಯಾನೆ ಕೊರ್ತೀನಿ ಅರೆಗೆ ಯಾರೋ ಒಂಜಿ ಮತ್ತ ದಪ 4 ಇರ್ಲಿತ್ತ ಕೊರೋನಾದ ಫಸ್ಟ್ ಟೈಮ್ ಅವಾಗ 4 ಇರು ಎಂಕಲ್ನ ಕಂಟ್ರೋಲ್ ಮಾಡ್ಬೇರೆ ತೀಜಿ ಎಂಕೊಂಜಿ ಇರುಕುರುಡು ಬಂಡೇರು ಅಂಜಿ ಯಾನು ಬಂಡೆ ಎಂಕಲ್ ಮೋಡ ಇತ್ತನ ದುಂಬುದ ಐನ್ ಕೊಂಡು ಲ್ಯಾಂಡ್ ಅವು ಹೆಂಗ್ ಕುಡ್ಚೊಂಡೇರು ಅರ ನೆನ್ನೆ ಕೊರಡು ಬಂಡೇರು ಅಂಚೆ ಬುಕ್ಕ ಐನ್ ಯಾನ್ ಕೊರಿಯಾರೆ ಅರೆ ಕೊರ್ನೇದ್ ಬುಕ್ಕ ಒಂಜಿ ಕಂಬ್ಲಾಡದ ಅನ್ನ ಅವು ಒಂಚೂರು ಅಲಾಲ್ ತಪ್ಪುಡು ಪೋತುಂಡು ಐನ್ ಹಿಡಿದ ಬುಕ್ಕ ಹೆಚ್ಚಿನ ಕಂಬ್ಲಾಡ ಅವು ಮೆಟ್ಲು ಇದು ಬಂಗಾಡಿ ಆರ್ನ ಬುಕ್ಕ ಏರ್ನ ಕ್ಲಿಯರ್ ಪೂರ ಗಿಡ ತೆರೀತೆ ಬಂಗಾಡಿದಾರ್ನ ಬುಕ್ಕ ಐನ್ ಹಿಡ್ದು ಬುಕ್ಕ ಗಿಡಾರೆ ನಮ್ಮನ ಅಪಗ ಎಂಕಲ್ದ ಕಾಂಟ್ರಾಕ್ಟ್ ಬಂಡ್ ಇಜ್ಜಾಂಡ್ ಐದ್ ಬುಕ್ಕ ಇಡೆಟ್ ಸುದಿಶೇರ್ ಕೂಡ ಗಿಡ ಉಂತೀರು ಮಲ್ಲೆಟ್ಲ ಐನ್ ಹಿಡ್ದು ಬುಕ್ಕ ಇತ್ತ ಎಂಗಳಿಗೆ ಒಂಜಿ 3 ವರ್ಷೋಡು ಬೇರೆ ಬಹಳಷ್ಟು ಬೇರೆ ಶ್ರೀನಿವಾಸ್ ಗೌಡ್ರು ಇತ್ತೆ 3 ವರ್ಷೋಡು ಕಂಟಿನ್ಯೂ ಆರು ಗಿಡ ಇದು ಈ ವರ್ಷ ಪೂರ ಓ ಪೂರ ಇರುತ್ತೆ ನಾನು ಅವು ಆಯ್ ಬುಕ್ಕದ ಇರು ಪನ್ಪನ ಬಾಬನ ಕೊರಿ ಇರುತ್ತೆ ಅವಾಯ್ ಬುಕ್ಕ ಐನಾಡು ಬುಕ್ಕ ಎಂಗಳ ಕರ್ಣ 2 ವರ್ಷಕ್ಕೆ ದುಂಬು ಒಂದು ಇತ್ತು ಕೃಷ್ಣಾಪುರದ ಪರಮೇಶ್ವರ ಶಾಲೆಯನ್ನ ಒಂದು ಬೊಲ್ಲೆಲ ಬುಕ್ಕ ಎಂಕಲ್ನ ರಾಜೆ ಎಲ್ಲ ಈ ಅರ್ಗಿಲ್ ರಾಜೆ ಎಲ್ಲ ಅವು ಕಕ್ಕೆ ಬದೌಡ್ ಮತ್ತೆ ಫಸ್ಟ್ ಮೆಡಲ್ ಮಲ್ದ ಅವು ಒಂಜಿ ಐನ್ ಕಂಬ್ಲಾಡ ಐನ್ ಗಿಡ ಐಟ್ ಬುಕ್ಕ ಸ್ಪರ್ಧೆಡ್ ಅವು ಗಿಡ ಉಣಾರ್ ಬಂಡಿರ್ ಅವು ಒಂಚೂರು ಇಂಚು ಬರ್ಪುಂಡು ಐಟ್ ಬಂಡದ್ ಬುಕ್ಕ ಐನ್ ಎಂಕಲ್ ಒಂಚೂರು ಜೊತೆ ಕಡಿತ ಐನ್ ಹಿಡಿದ್ ಬುಕ್ಕ ಓಪಾಸ್ ಬೇರ್ನ ಶಕ್ತಿ ಪ್ರಸಾದ್ನ ಅಪ್ಪತ್ತ ಪಕ್ಕುನು ಕೃಷ್ಣಪುರ ತೇರ್ಕು ಪಾಡಿದ್ದು ಆ ವರ್ಷ ನಮ್ಮ ಅಟ್ರಾಕ್ಟ್ ಮಲ್ದ ಅತಿ ಹೆಚ್ಚನ ಇರ್ದ ಇವಾಗ ನಮ್ಮ ಅವು ಮೆಡ್ಲ ಪಕ್ಕುಲ ಬೊಳ್ಳೆಲ ಕೃಷ್ಣಪುರದ ಬೊಳ್ಳೆಲ ಐದು ಬುಕ್ಕ ನೆಕ್ಸ್ಟ್ ವರ್ಷ ಈ ವರ್ಷದ ಕರ್ನೆತ ಎಂಗುಲು ಅವೇ ಅರ್ಗಿಲ್ ರಾಜ ಆಗಲ್ಲ ಐನ್ಲ ಪಾಡಿಯ ಪಕ್ಕುಲ್ಲ ಅವೊಂಚೂರು ಸ್ಪರ್ಧೆ ಮಲ್ಲ ಐಜಿ ಐನ್ ಹಿಡ್ದು ಬುಕ್ಕ ಪಿರ ಮಾಂಗಜ ಕಾಲಲ್ಲ ಐನ್ಲ ಪಾಡಿಯ ಪಕ್ಕುಲ್ಲ ಅವಲ ರೇಸ್ ಆಡ್ ಲಾಸ್ಟ್ ಕಂಬ್ಲಾಡ್ ಯೂಟಿ ಕಾದಾರ್ ನಂಜಿ ಕಂಬ್ಲಾಡ್ ಕೊಯ್ನೇಟ್ ಕರ್ನೇಟ್ ಈ ವರ್ಷ ಕರ್ನೇಟ್ ಮೇರ್ನ ಶಕ್ತಿ ಪ್ರಸಾದ್ ಅವು ಇತ್ತಂಡ್ ಬಜ್ಪೇದ ಬೊಳ್ಳೆ ಬಂಡ್ ಅವೆಲ್ಲ ನೆಲ್ಲ ಪಾಡ್ಯ ಈ ಕಾಲಲ್ಲ ಅವಲ ಯೂಟಿ ಕಾದ ಕಂಬ ಫಸ್ಟ್ ಪ್ರೈಸ್ ಪೋಯ್ಸರ್ತಿದ ಜೋಡಿ ಸುರುತ ಕಂಬ್ಲಾಡ್ ಎಂಕಲ ಐನ ಪಕ್ಕುನ್ಲ ಎಂಕಲ್ನ ರಾಜನ್ಲ ಪಾಡಿ ಒಂಜಿ 3-4 ಕಂಬ್ಲಾಡ್ ಅವು ಅತ್ತ ಮಲ್ಲ ಸೆಮಿಕ್ ಅವೇ ಕ್ವಾರ್ಟರ್ ಫೈನಲ್ ಸೆಮಿಕ್ ಬರೋಂತ ಫೈನಲ್ ಬರೋಂದು ಇಜ್ಜ ಬೊಕ್ಕ ಪಿರ ಚೇಂಜ್ ಮಲ್ದ ಹಿಡ್ದು ಬೊಕ್ಕ ನೆಕ್ಸ್ಟ್ ಒಂಜಿ 4 ಕಂಬ್ಲ ಐನಡುಕ ಬ್ಯಾಂಗ್ಳೂರ್ ಕಂಬ್ಲಾಡದು ಬುಕ್ಕ ಪುತ್ತೂರ್ದ ಕಂಬ್ಲಾಗನ ಎಂಕ್ಲಿ ದಾಸನ್ ಉಂದ್ ಮಲ್ದ ಅವೇನ ಅಕ್ಕನ ಇವರು ಐನ ಎಂಕ್ಲು ದುಂಬೆ ಕೇಂದಿತ್ತ ಕಕ್ಕೆದ ಕಂಬ್ಲಾಡೆ ಬುಕ್ಕ ಅಕುಲೊಂತ ಕ್ಲೈಮ್ ಬ್ಯಾಂಗ್ಳೂರ್ ಮೆಡ್ಲ ಐನ ಹಿಡ್ದು ಬುಕ್ಕ ಮೂಳು ಬಾರಡ್ ಮೆಡ್ಲ ಅಕಲ್ ಒಂಚೂರು ಎಂಕ್ಲು 4 ಕಂಬ್ಲ ಗಿಡ ಬುಕ್ಕ ಕೊರ್ಪ ಅಂಜ ಐದ್ ಬುಕ್ಕ ಪುತ್ತೂರ್ದ ಕಂಬ್ಲ ನೆಕ್ಸ್ಟ್ ಕಂಬ್ಲಾಡ್ ಬುಕ್ಕ ನಮ್ಮನೆ ಗಿಡ ನಮ್ಮನೆ ಐನ ಕರ್ಜಿ ಮಲ್ದ ಗಿಡ ಐಕ್ ನಮ್ಮನ ಸುರುಕು ನೆನ್ನೆ ಪಾಡ್ಯ ಕೃಷ್ಣಪುರನು ಫಸ್ಟ್ ಅವು ಸೆಟ್ಟಿಂಗ್ ಆಯ್ತು ದಾಸಾಗಿ ಸೆಟ್ಟಿಂಗ್ ಆಯ್ತು ಐನ ಹಿಡ್ದು ಬುಕ್ಕ ವಾಪಸ್ ಈ ನೆನ್ನು ಪಾಡ್ಯ ನಮ್ಮ ಪುಟ್ಟನ್ ನಾವೊಂದ ಪುಟ್ಟೆ ಪಾಡಿ ನೆಡ್ದು ಬುಕ್ಕ ಒಂದು ಮಲ್ಲ ಸ್ಪರ್ಧೆ ರೆಡ್ ಒಂದು ಅವು ನಮ್ಮನ ಲಾಸ್ಟ್ ಕಂಬ್ಲಾಡ್ ಒಂಜಿ 4 ಕಂಬ್ಲಾಡ್ 4-5 ಕಂಬ್ಲಾಡ್
ಮೆಡ್ಲಾಡ್ ಐಕುಕ್ಕ ದಾಸಾಗ ಅವೇನ ಒಂಜಿ ಪಾಡ್ದಿತ್ತ ಮದ್ಯೋಡು ಒಯ್ನ ಮುಲ್ಪ ನಮನ ತಿರುವೈಲು ಗೊತ್ತದ ತಿರುವೈಲು ಗುತ್ತ ಕಂಬ್ಲಾಡ್ ನಮನ ಕಕ್ಕೆ ಪದವದ ಜೈತುಲ್ ನಾಡ್ದ ಅಕಲ್ ನಂಜಿ ಒಳ್ಳೆ ಇತ್ತಂದೆ ಆಯರುಲ್ಲ ದಾಸ ಎಲ್ಲ ಪಾಡ್ಯ ಮಲ್ಲ ರೇಸಿಟ್ ಪಾರ್ದ ಮೆಡ್ಲಾತ್ ಆಣಿ ಫಸ್ಟ್ ಮೆಡ್ಲ ಆ ಬಂಡ ಆಣಿದ ಕಂಬ್ಲಾಡ್ ಮಲ್ಲ ಟೈಮ್ ಇಡಬಾರ್ದು ಅವು 11 ಸೆಕೆಂಡ್ 26 ಪಾಯಿಂಟ್ ಇಡಬಾರ್ದು ಅಂದ್ ಬಂಡ ಅವು ಮಲ್ಲ ದಾಖಲೆ ನಾಯರದೇರಟ್ಟು ಬಾರಿ ಮಲ್ಲ ರೇಸ್ ಪಾರ್ದ ಇತ್ತೆ ಪೋಯಿ ಸರ್ತಿದ ಕಂಬಳ ಸೀಸನ್ ಬೆಳ್ಳಿಪಾಡಿ ಕೈಪ ಗೇತ್ ಮೆಡ್ಲಾತನ್ ಸರ್ ಕಂಬೈನ್ ಲಾದಿಪ್ಪು ಕಂಬೈನ್ ಒಟ್ಟು 7 ಪ್ರೈಸ್ ಆತಂಡ್ 5 ಪ್ರೈಸ್ ಎಂಕಲೆ ಫಸ್ಟ್ ಆತಂಡ್ ಎನ್ನ ಪುದಾರ್ಡ್ 2 ಪ್ರೈಸ್ ಎಂಕಲ್ನ ಪಾಟ್ನಾರ್ಡ್ ಆತಂಡ್ ಪಾಟ್ನಾರ್ಡ್ ಬಂಡ ಒಂಜಿ ಪುದಾರ್ ಮೇರ್ನ ಶಕ್ತಿಯನ್ನ ಜೋಸ್ತಿನ ಪುದಾರ್ಡ್ ಅವು ನೆಕ್ಸ್ಟ್ ಲಾಸ್ಟ್ ಕಂಬ್ಲಾಡ್ ಅಂದ್ ನಾವುಂದಾದ ಅಕಲ್ನ ಪುದಾರ್ಡ್ ಲಾಸ್ಟ್ ಕಂಬ್ಲಾಡ್ ನಮ್ಮ ಮುಲ್ಪದ ಬಜ್ಪೆದ ಅವು ಮೂಳು ಗುರುಪುರಾಡು ಬೊಕ್ಕ ಐಕ್ ದುಮ್ಮದ ಒಂಜಿ ಕಂಬ್ಲಾಡ್ ಅವು ಮೂಲ ಅವೇ ತಿರುವೈಲ್ ಗುತ್ತುಡ ಆಯ್ನ ಆರ್ನ ಪುದಾರ್ಡ ಶಕ್ತಿ ಅನ್ನ ಜೋಶಿ ಪುದಾರ್ಡ ಐನ ಹಿಡ್ದು ಬುಕ್ಕ ನೆಕ್ಸ್ಟ್ ಕಂಬ್ಲಾಡ್ ನಮ್ಮನ ಪುದಾರ್ಡ ಸೆಕೆಂಡ್ ಅಂಡ್ ಐದು ಬುಕ್ಕ ಮೂಜಿ ಕಂಬ್ಲಾಡ್ ಫಸ್ಟ್ ಮೆಟ್ಲು ಉಪ್ಪಿನಂಗಡ್ಡಿ ಸೆಕೆಂಡ್ ಬೊಕ್ಕ ಮೂಳು ಬಲ್ಕುಂಜ ಕಂಬ್ಲಾಡ್ ಫಸ್ಟ್ ಬೊಕ್ಕ ಗುರುಪುರದ ಫಸ್ಟ್ ಟೋಟಲ್ ಅದು ಬೆಳ್ಳಿಪಾಡಿ ಕೈಪ ಗೀತ್ ನಡ ಏತ್ ಮೆಡ್ಲಾದಿಪ್ಪ ಸರ್ ಪನ್ಪುನಾಂಡ ಟೋಟಲ್ ಒಟ್ಟು ಅಂದ್ ಫಸ್ಟ್ 96 ಈಡ ಬಟ್ಟ ಲೆಕ್ಕ ಪಟ್ಟ ಅಂದಾಜಿ ಪನ್ಪುನಾಂಡಲ್ಲಿ ಏತಾದಿ ಅಂದಾಜಿ ಪನ್ಪುನಾಂಡ ಒಂಜಿ ಅವು ಒಂಜಿ 52 ಮೆಟ್ಲು ಎಂಕಲ್ಲ ಅವು ಮೋಡೇನೆ ಮಲ್ತದೆ ಐದು ಬುಕ್ಕ ಟೋಟಲ್ ಆದ್ ಸಾಧಾರಣ ಒಂಜಿ 60-65 ಪ್ರೈಸ್ ಆವದ್ದು 65-70 ಮುಟ್ಟ ದೇವರನ ಕಂಬಳ ಪೂರ ಸೇರ್ದು ಪೂರ ದೇವರನ ಕಂಬಳ ಈ ಸ್ಟೀಲ್ ನೆನ್ನ ಪೂರ ಹತ್ತಂದೆ ಅವು ಮತಾನಾಗ ಒಂಜಿ 90-100 ಮುಟ್ಟ ಯಾನೈತೆ 30 ವರ್ಷ ಉಂಟತಿ ನಮ್ಮ ಕಂಟಿನ್ಯೂ ಇರುಗಿಡವು ಕಂಟಿನ್ಯೂ ಇರುಗಿಡವು 30 ವರ್ಷ ದಾಸೆ ಎಂದು ಬಂದಾಗ ಒಂದು ಉಂಟತಿ ಅಕ್ಕನ ಇತ್ತು ಬೆಲಿಯೂರು ಮೇಗಿನ ಅಂತ ಇತ್ತಂದು ಅರಗಿಲ್ ರಾಜ ಬಣ್ಣ ಒಂದು ಬಣ್ಣಾಗ ಶಕ್ತಿ ಪ್ರಸಾದ್ ಇಲ್ಲ ಅಡಿತ್ತಂದು ಆರುದಾದ ಬಂಡ ಬಲ್ಲಿಗೆ ಅರಗಿ ಶೆಟ್ಟ ಅವು ಬಂಡದ್ ಗೆತ್ತೊಂದೇರಿ ಅಂಜ ಅವು ಬಲ್ಲಿಗೆ ಒಂಚೂರು ಕಷ್ಟ ಬರ್ಕೊಂಡು ಬಂದೆ ಪುಕ್ಕ ನಮ್ಮನ ನಾಯರಡೆಂಗಲ್ ಹೆಂಗ್ ಕೋಯಿ ವರ್ಷ ಕಕ್ಕೆ ಪದವದ ಕಂಬಳ ಫಸ್ಟ್ ಮೆಡ್ಲು ಮಲ್ದು ಒಂದು ಮಾಂಗಾಚೆ ಕಾಲೇ ಬಂಡದ್ದು ಮಾಂಗಾಚೆ ಅಂದ್ ಬಂಡ ಮಾಂಗಾಚೆ ಹಿಡ್ದು ಎಂಗ್ಲಪ್ಪ ಶಕ್ತಿ ಪ್ರಸಾದ್ ಅನ್ನೇ ಪರ್ಚೇಸ್ ಮಾಡುದು ಅಂಜ ಅವು ನಮ್ಮನ ಲಾಸ್ಟ್ ಕಂಬ್ಲಾಡ್ ಪೋಯರ್ಸ್ ಅಪ್ಪ ಎಲ್ಲಿ ಹಿಡ್ಕಿನ ಅಂತೀರ ಅಕಲ್ದೆಲ್ಲ ಮೆಡ್ಲ್ ಆಗ್ತದೆ ಎಲ್ಲಿ ಹಿಡ್ ಮತ್ತ ಸುಮಾರು ಮೆಡ್ಲ್ ಮಲ್ದಿರು ಅಂಡ ಈ ಏರ್ ಉಂಟ ಎಂದ ಎಂಕಲ್ನ ಸಂಬಂಧದಲ್ಲ ಈತ ದಾಸೆ ಅಂದ ಐಟ ಒಂಚೂರು ನೆಕ್ಸ್ಟ್ಗಲ್ಲ ಒಂಜಿ ಕಂಬ್ಲಾಡ್ ಎಂಗಲ್ಲ ಪುದಾರ್ ಮೊರಿಪು ಈ ಬೆಲ್ಲಿಪಾಡಿ ಕೈಪದ ಪುದಾರ್ ಮೊರಿಪೂನು ಅನ್ಪುನ ಮನಸ್ಸಿಡು ಒಂಜಿ ನಿರ್ಧಾರ ಉಂಟು ಅಂಚ